ತೂಕ ಹೇರ್ ಮತ್ತು ಬರ್ಪೇರು ಬಂದಂದು ಈ ವ್ಲಾಗ್ ಇಜ್ಜಿ ಐಕೋಸ್ಕರ ಲೈವ್ ಬರ್ತೀನಿ ನಾನು. ಸೊ ಇರಾನ್ಲ ಬರ್ತಿದ್ರೆ ನಾ ಹಾಯ್ ಬಂದು ಮೆಸೇಜ್ ಪಾಡ್ಲಿ ಪಿಂಪಲ್ ಆಗಿ ಬಾರಿ ಬಂಗಾಣ ಮಾರೆ. ಎಲ್ಲೊಲ್ಲರಾ ಎಲ್ಲ ಬತ್ತಿರಡ ಹಾಯ್ ಪಂದ್ ಪಾಡ್ಲಿ ಮುಲ್ಪ 0 ಪಂದ್ ತೋಚ್ಪೋನುಂಡು ಒಂಜಿ ಲೈಕ್ಸ್ ಬತ್ತನು. RVK ಹಾಯ್, ಪವಿತ್ರ ಪವಿ ಹಾಯ್, ಶ್ರೇಯಾ ಆಚಾರ್ಯ ಹಾಯ್, ಕನ್ನಡಿಗ ಹಾಯ್ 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 ಮಾತಿರಿಗ್ಲ. ನೇಹಾ ಪೂಜಾರಿ ಹಾಯ್ ಮಾತಿರಿಗ್ಲ ವೆಲ್ಕಮ್. ತುಳಸಿ ಪರ್ವದ ಮಾತಿರಿಗ್ಲ ಎಡ್ಡೆಪ್ಪುಲು ನನ್ನ ಪೂಜೆ ಸ್ಟಾರ್ಟ್ ಆಯ್ರಾಂಡ್ ಅದು ಕೆಲವರಿನ ಪೂಜೆ ಅವೊಂದಿಪ್ಪು ಪಂಡ್ರ ಪೂಜಿ ನಿಗ್ಲು ಮಾತಾಂಡಿ. ಎಂ ವೆಂಕಟ್ ಹೆಲೋ ಜೀವಿತ ಹವ್ ಆರ್ ಯು? ಐ ಆಮ್ ಫೈನ್, ಹವ್ ಆರ್ ಯು? ಎಡಿಟ್ಸ್ ಹೆಲೋ ಪವಿತ್ರ ಬೊಕ ಪನುಡು. ಶಾಲಿನಿ ಪೂಜಾರಿ ಹಾಯ್, ಶ್ರೇಯಾ ಎಂಚೊಲ್ಲರಕ್ಕೆ ಯಾನ್ ಹುಷಾರುಲ್ಲ ಈರೆಂಚೊಲ್ಲರು. ಪವಿತ್ರ ಪವಿ ಜಾಬ್ ಆಂಡೇರೆಗ್ ಸದ್ಯಕ್ಕೆ ಆಡೊಂದು ಜೆಲ ಒಂಜಿ ಕೊಡಿಗೆ ಪೋಯರುಂಡು ಒಂದು ಚಾನಲ್ಗೆ ತೋಡ್ದಾದ ಅಪ್ಪುಂಡು ಬಂದದ್ದು ದಾನೆ ವ್ಲಾಗ್ ಇಜ್ಜಿ ವ್ಲಾಗ್ ದಾನೆ ಇಜ್ಜಿ ಪಂಡ ಮೊರನೆ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಾಡ್ತಿತ್ತದೆ. ಕೋಡ್ ಎಂಕ್ ಹೋಸ್ಟಿಂಗ್ ಇತ್ತಂಡು ಅನ್ಸ ಅದು ಕೋಡ್ ಅಲ್ಪ ಬಿಸಿ ಇತ್ತ ಯಾನ್ ಆಯ್ ಬೊಕ್ಕ ಇನಿ ಆ ವ್ಲಾಗ್ನ ಅಪ್ಲೋಡ್ ಮಾಡ್ಬೇಕ ಪಂದೆನ್ಯ ಬಟ್ ಅವು ಕ್ಲಿಪ್ಸ್ ತಿಕ್ಕನ ಶುರು ಲೇಟ್ ಅನ್ಸ ಅದು ಆ ವ್ಲಾಗ್ ಎಲ್ಲೇ ಬರ್ಪುಂಡು ಹೋಸ್ಟಿಂಗ್ ದ ಗೇಮ್ಸ್ ಆಯ್ತ ಮಾತ ವಿಡಿಯೋ ಎಲ್ಲೇ ಬರ್ಪುಂಡು ಅನ್ಸ ಅದು ಇನಿ ವ್ಲಾಗ್ ಇಜ್ಜಿ. ಸೊ ಯಾನ್ ಲೈವೇ ಬರೋಡು ಬಾಂಡು. ರಕ್ಷಾ ಶೆಟ್ಟಿ ಹಾಯ್ ಜೀವಿತ ಹೆಲೋ. ಪೃಥ್ವಿಕೆ ಹಾಯ್. ಜನ ಕಮ್ಮಿ ಉಂಡು ಇನಿ ಯಾವೇ ತುಳಸಿ ಪೂಜೆ ಐತೆ ಅಂಚ ಅದು ಮಾತಾ ಪೂಜೆ ಇಡಿ ಅತ್ತ ಬೇಲೆಡ್ ಬರೋಂದಿಪ್ಪೇರು ಅಂಚ ಬಿಸಿ ಇಪ್ಪರು ಆಲ್ಮೋಸ್ಟ್ ಮಸ್ತ್ ಜನಕ್ಕೆಲ್ಲ. ಸಾನ್ವಿ ಪ್ರಶು ಹಾಯ್ ಅಕ್ಕ ಚಾ ಅಂಡೆ ಅಂಚ ಪರ್ಪುಜಿ ಇರ್ನ ಅಂಡೆ. ವಿದ್ಯಾ ಪೂಜಾರಿ ಹೆಲೋ. ನಿಖಿಲ ಮಾತ ಚಾ ಅಂಡೆ ಮಾತ ಡ್ಯೂಟಿ ಮಾತ ಬತ್ತಾರ ಇಲ್ಲ ರೀಚ್ ಆಯರ ಎಂಚೆತ್ತೀನಿ ನಿಖಿಲ ದಿನ ಎನ್ನೇನು ಇಲ್ಲಡೆ ಸ್ಪೆಂಡ್ ಆಂಡು ನಿಖಿಲ ಎಂಚೆತ್ತಂಡು ಎಲ್ಲ ಪನ್ನಕ್ಕೆ ಯಾನು ನಾಟಿಕಲ್ ಸೈಡ್ ಕೈರಂಗಳಕ್ಕೆ ಬರೋದಿಲ್ಲ ಹೋಸ್ಟಿಂಗ್ ಉಂಡು ಇರಾಣ್ಲ ಇತ್ತರ್ನ ಪನ್ಲೆ ಪವಿತ್ರ ಸೂಪರ್ ಇರು ಯಾನ್ಲ ಹುಷಾರಲ್ಲ. ರಕ್ಷಾ ಶೆಟ್ಟಿ ಮೆಗ್ಗೆ ಒಲೆ ಮೆಗ್ಗೆ ಪಿದೈ ಚಾವಡಿ ಕುಲೊಂದು ಮೊಬೈಲ್ ಹೊತ್ತೊಂದಿಲ್ಲೆ. ವಿದ್ಯಾ ಪೂಜಾರಿ ಎಂಚೋಲರ್ ಯಾನ್ ಹುಷಾರುಲ್ಲ. ದಿವ್ಯಾ ಕನ್ನಡ ತುಳು ಬ್ಲಾಗ್ಸ್ ಹಾಯ್. ಪವಿತ್ರ ಪವಿ ಸೂಪರ್ ಇತ್ತನ ದಿನ ಅಂದೆ ಅಂಚನಿ ಪಾಯ್. Divya Kannada Tulu vlog like done. Thank you so much. M Venkat, I'm fine. I came after watching their live. Oh okay. Shreya Acharya jolly ittene college popinian oh ande enku full ಬೋರಿನಿ ಬೋರ್ ಎಲ್ಲ ಅಂಡ ಚುರು ರಾತ್ರಿ ಹೋಸ್ಟಿಂಗ್ ಅತ್ತೆ 7:00ಕ್ಕೆ ವೆನ್ಯೂಗೆ ರೀಚ್ ಆಯ್ರ ಪಂತೀರು ಬ್ರೈಡ್ ಅಂಚ ಅದು ಕಾಣೆ ಫುಲ್ ಪ್ರಿಪೇರ್ ಮಾಡ್ಪೇರುಂಡು ಗೇಮ್ಸ್ ದ ಕ್ವೆಶನ್ಸ್ ದ ಕೆಲವು ಪಾರ್ಟಿರ್ ನಮ್ಮದು ಪ್ರಿಪೇರ್ ಮಾಡ್ಪೇರುಂಡು ಅಂಚ ಎಲ್ಲ ಒಂಚೂರು ಬಿಸಿ ಇಪ್ಪೇನು ಶೆಡ್ಯೂಲ್ ಚೂರು ಬಿಸಿ ಇಪ್ಪು ಎಲ್ಲೇ ವ್ಲಾಗ್ ಎಡಿಟ್ ಮಾತ್ರ ಮಾಡ್ಬಿಡುತ್ತೆ. ಆದಿತ್ಯ ಸಿಂಗ್ ಹೆಲೋ. ಸಪ್ತರಿಮಿ ಲೈಫ್ ऑफिशियल हेलो. कैसे हो तुम? मैं ठीक हूँ, आप कैसे हो? ಸೊ ಎಲ್ಪತ್ತೇನು ಮಜಾನ ಯಾರು ಕೂಡ ಬರೋದಿಲ್ಲ. ತುಳಸಿ ಪರ್ಬದ ಮಾತಿರಿಗ್ಲ ಎಡ್ಡೆಪ್ಪುಲು ನನ್ನ ಚೂರು ಪುಡ್ತಿರು ಪೂಜೆ ಸ್ಟಾರ್ಟ್ ಆಗೋ ಕೆಲವರಿನ ಪೂಜೆ ಆ ಒಂದಿಪ್ಪು ಅನ್ಸ ಅದು ಇಂಕ್ಲೆಗೆ ಇಜ್ಜಿ ಇಂಕ್ಲೆಗೆ ತುಳಸಿ ಇಜ್ಜಿ ಮುಲ್ಪ ಮಿತ್ತಿಲ್ಲ ಅದು ಇಂಕ್ಲೆಗೆ ಇಜ್ಜಿ ಮುಲ್ಪ. ಅಶ್ವಿನಿ ಹಾಯ್ ಜೀವಿ ಹೆಲೋ. ಕುಟ್ಟಿ ಪಟ್ಟಳಂ 02 ಫ್ಯಾಮಿಲಿ ಹಾಯ್ ಹಾಯ್. ಭಾಗ್ಯಕ್ಕೆ ಹಾಯ್ ಜೀವಿತಾ ಹೆಲೋ. ಸಪ್ತರಿಮಿ ಮೇ ಬಿ ಟೀಕ್ ಹೂँ ಗುಡ್. DIP ನಮಸ್ತೆ ಲವ್ ಫ್ರಮ್ ಅಸ್ಸಾಂ. ಓ ನಮಸ್ತೆ. ಪವಿತ್ರ ಪವಿ ಇರ್ನ ಫ್ರೆಂಡ್ ಒಲ್ಲೇರು ಏರಿನ ಫ್ರೆಂಡ್. ಸುಷ್ಮಿತಾ ಶೆಟ್ಟಿ ಹಾಯ್ ಅಕ್ಕ ಹೆಲೋ. ಕಪಿರನ್ ಸೆಲ್ವಂ ಹಾಯ್. ಅಂದು ಹಿಂದಿ ತಕ್ಲು ಬರ್ತೀರಾ ಅಂದ್ರೆ ಒಟ್ಟು ಯಾನ್ ತುಳು ತಕ್ಲ ಮೆಸೇಜ್ ಮಾತ್ರ ಹೋದು ತುಳು ತಕ್ಕಲ್ ನಿಕ್ಲಿ ಮಿನಿ ಮೆಸೇಜ್ ಪಾಡುವರು ಪಂದಾಂಡ ತುಳುಟೆ ಪಾಡ್ಲೇವೆ ಈ ಮೆಟ್ಟ ಅಕ್ಲಿನ ಮೆಸೇಜಸ್ ಉಂಡು. ಭಾಗ್ಯಕ್ಕೆ ಹಾಯ್. ಸಚಿನ್ ಪೂಜಾರಿ ಹಾಯ್ ಎನ್ನ ಪುದರ್ ಪನ್ಲಿ पंदाड़ी. यश एंड शिवांश मेरा नाम बोल दो यश. यशस्विनी नवीन हाय. सप्तरिमी हो सकता है तो मेरा लाइफ में भी आना एक दिन.
ಭಾಗ್ಯಕ್ಕೆ ಹಾಯ್ ಏನ್ ಚೋಲರ್ ಅನುಷರ್ ಲೀರ್ ಏನ್ ಚೋಲರ್ ಮುನ್ನಿ ಐ ಆಮ್ ಕ್ರಾಸ್ತಾ ವ್ಲಾಗ್ಸ್ ಓ ಹಾಯ್ ಉಮೇಶ್ ಉಮಿ ಹಾಯ್ ಸುಷ್ಮಿತಾ ಶೆಟ್ಟಿ ಇನ್ನ ವಾಯ್ಸ್ ಮಸ್ತ್ ಶೋಕುಂಡಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಮನೋಜ್ ಜೆ ನಮಸ್ತೆ ನವೀನ್ ನಂದೇಶ ದಿಯಾ ಕನ್ನಡ ತುಳು ಬ್ಲಾಗ್ಸ್ ಇನ್ನ ಬ್ಲಾಗ್ ಸೂಪರ್ ಈಸಸ್ ಥ್ಯಾಂಕ್ ಯು ಸೋ ಮಚ್ ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್ ಜೀವಿತ ಏನ್ ಚೊಲ್ಲ ಯಾನ್ ಹುಷಾರಿಲ್ಲ ಏನ್ ಚೊಲ್ಲರ್ ಎಂ ವೆಂಕಟ್ ಕ್ಯಾನ್ ಜೀವಿತ ಆಸ್ಕ್ ಯು ಅ ಕ್ವೆಶನ್ ಯು ಸ್ಪೀಕ್ ತುಳು ಯು ಸ್ಪೀಕ್ ಕನ್ನಡ ಯು ಆಲ್ಸೋ ಸ್ಪೀಕ್ ಹಿಂದಿ ಡೂ ಯು ಸ್ಪೀಕ್ ತಮಿಳ್ ನೋ ಐ ಡೋಂಟ್ ನೋ ತಮಿಳ್ ಬಟ್ ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಲಿಟಲ್ ಬಿಟ್ ರಮೇಶ್ ಕೆ ಎಂ ಹಾಯ್ ಮನೋಜ್ ಜೆ ಭಾಗ್ಯಕ್ಕೆ ಮೆಗ್ಗೆ ಒಲ್ಲೆ ಚಾವಟಿಡುಲ್ಲೆ ಮುನ್ನಿ ದಿಯಾ ಹಾಯ್ ಅಶ್ವಿನಿ ಹಾಯ್ ಜೀವಿತ ಚಿಂತನ್ ಬೊಕ್ಕ ಚಿನ್ನುಗು ಹಾಯ್ ಪನ್ ಚಿಂತನ್ ಅಂಡ್ ಚಿನ್ನು ಹಾಯ್ ರಕ್ಷಿತ್ ಎಂ ಮಡಿವಾಳ ಹಾಯ್ ಅಕ್ಕ ಹೆಲೋ जी एम दुबई व्लॉग हाय सिस्टर हेलो सप्तरिमी मेरी बात समझ नहीं पृथ्वी के सॉन्ग सुपर थैंक यू सो मच यान इल्ल सॉन्ग अपलोड मंतुगप्ಪ ಅಂದ್ ಎನ್ನಿ ಎಂಕೊಂದು ಸಬ್ಸ್ಕ್ರೈಬರ್ ರಿಕ್ವೆಸ್ಟ್ ಮಂತಿತ್ತೇರು ಒಳಿತು ಮಾಡು ಮನುಷ್ಯ ಆ ಸಾಂಗ್ ಉಂಡತೆ ಆ ಸಾಂಗ್ ಅನ್ನು ಪಲ್ಲೆ ಪಂದಂದು ಬಟ್ ಎಂಕ್ ಅವು ನನ್ನ ಕಲ್ಪೋಡತ್ತೆ ಎಂಕ ಪ್ರಾಪರ್ ಅದ್ ಬಾಕ್ ಪೂಜೆ ಅನ್ಸಾದು ಚಂಗಿ ಶಹಿ ಹಾಯ್ ಪಪ್ಪುಂಗ್ ಬರ್ತೀನಿ ಏರ್ ಮಾತಾ ಬರ್ತೀನಿ ಮಾರೆ ಮುನ್ನಿ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗಾ ಬೈ ಆ್ಯಂಡ್ ಜಶ್ವಿತಾ ಹಾಯ್ ಜಿ ಎಮ್ ದುಬೈ ವ್ಲಾಗ್ಸ್ ಮುನ್ನಿ ಹಾಯ್ ಏರವು ಮಾರೆ ಓಲೇರು ಅಲ್ಲ निकल बात ओके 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 पादले सप्तरमी लाइफ ऑफिशियल मेरा भी एक चैनल है उसमें आने के लिए मैं रही हूँ तुमको हाँ ठीक है जय भाग्य के तुलसी पर्बा एड्डेपुलु बोथ ऑफ यू सेम टू यू सुज्योति संगीता हाय सिस हेलो सुगंधि कुलाल आंडे बಯ್ಯದ ಅಟಿಲ್ ಏನ ಸ್ಪೆಷಲ್ ಮಂದರ್ ಇನಿ ವೆಜ್ ಜತೆ ಅದು ದಾಲ್ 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 ಇರೆಗ್ದಾಯ್ತಾ ಸಚಿನ್ ಪೂಜಾರಿ ಒಂದು ಏರ್ ಮಾತ ಬತ್ತೀನಿ ಮಾರೆ ಅಂದ್ ತಮಿಳ್ ದಕ್ಕಲು ಹಿಂದಿ ದಕ್ಕಲು ಅಸ್ಸಾಂ ದಕ್ಕಲು ಮಾತ ಬತ್ತದ ಸೇರಿ ಇರೋರಕ್ಕೆ ಅಚ್ಚಾ ಎಲ್ಲದ ಬ್ಲಾಗ್ ಮಿಸ್ ಮಾಡಿ ಪೊಡ್ಚಿ ಅಕ್ಲಲ್ಲಿ ಬತ್ತು ಪೋದಿಲ್ಲ ಒರ 140 ಒರ 250 ಆಂಡ್ ಎಲ್ಲ ಅಲ್ಲಿ 153 ಕೂಡ ಅದು ಗ್ಲಿಚ್ ಅಂದ್ ಮಾರೆ ಅಂಚ ಎಲ್ಲ ಏನ ಹೋಸ್ಟಿಂಗ್ ದ ವ್ಲಾಗ್ ಪಾಡುವ ಮಿಸ್ ಮಾಡಿ ಪೊಡ್ಚಿ ನಿಕಲ್ ಮಸ್ತ್ ಫನ್ ಆಡ್ಕೋಡೆ ಖುಷಿ ಆಣಿಂಕಿ ಕೊಡದ ಹೋಸ್ಟಿಂಗ್ ಆಕಾಂಕ್ಷ ಬಿರ್ವಾಜ್ ಹಾಯ್ ಅಕ್ಕ ಹೆಲೋ ಎಂಡಿ ಕ್ರಿಯೇಷನ್ ಹಾಯ್ ಅಕ್ಕ ಈ ರೇಪಲ ಖುಷಿ ಟಿಪ್ಪೊಡಿ ಥ್ಯಾಂಕ್ ಯು ಜ್ಯೋತಿ ಉಮೇಶ್ ಹಾಯ್ ಆಕ್ಚುಲಿ ಐ ಆಮ್ ಫ್ರಮ್ ನಾರ್ತ್ ಈಸ್ಟ್ ನಾಗಾಲ್ಯಾಂಡ್ ದಟ್ಸ್ ವೈ ಮೈ ನೇಮ್ ಸೌಂಡ್ಸ್ ಓಕೆ ಓಕೆ Thanks for visiting my channel. If possible, please subscribe the channel also. GM Dubai vlog. Like korle live ga. Yes, air mata. Whoever watching the live, please tap on the screen and like the live also. Rakesh. ಹಾಯ್ ಸುಜಾತಿ ಸಂಗೀತ ಏನ್ ಚೊಲ್ಲರ್ ಸೇಸ ಸೌಖ್ಯತೆ ಬಯ್ಯದ ಬೇಲೆ ಪುರ ಆಂಡಿದ ಅದೇ ಸ್ಪೆಷಲ್ ಇನಿ ಏಸ ಸೌಖ್ಯ ಈರೇನ್ ಚೊಲ್ಲರ್ ಬಯ್ಯದ ಬೇಲೆ ಮಾತಾದ ಅದೇ ಸ್ಪೆಷಲ್ ಇನಿ ಧಾಲ್ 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 ಸಿಸ್ನಾ ಸುಲ್ಫಿಕರ್ ಹಾಯ್ ವಿನಯ ಜೋಡುಕಲ್ಲು ಹಾಯ್ ಆಕಾಂಕ್ಷ ಬಿರ್ವಾಸ್ ಒಬ್ಬಕ ವಿಶೇಷ ಮಾತ ಮೆಗ್ಗಿದಾನ್ ಬೇರೆ ವಿಶೇಷ ಈರ್ಪನೋಡು ವಿಶೇಷ ಆಲೇಜಿಯನ್ನ ಕಡಿಡ್ದ ಆಲೇಜಿ ಸದ್ಯಾಗ ಮೆಗ್ಗೆ ಮೊಬೈಲ್ ತೊಂದುಲೆ ಪಿದೆ ಚಾವಡ್ಲೆ ನಾನು ಕೋನೆಡುಲ್ಲೆ ಓಕೆ ಜೀವಿತಾ how are their brother, is he fine? Yes, he is fine. ಉಮೇಶ್ ಉಮಿ ಕನ್ನಡ ಟೆಲ್ ಮಿ ಮ್ಯಾಡಮ್ ಹೇಳಿ ಅಂತ ಹೇಳ್ಬೇಕಂತ ಹೇಳಿ ನೀವು ಕನ್ನಡದಲ್ಲಿ ಮಾತಾಡಿ ಆಗ ನಾನು ಕೂಡ ಕನ್ನಡದಲ್ಲಿ ಮಾತನಾಡ್ತೇನೆ ನೀವಲ್ಲಿ ಇಂಗ್ಲೀಷಲ್ಲಿ ಮಾತನಾಡಿ ಕನ್ನಡ ಮಾತಾಡಿ ಅಂತ ಹೇಳಿದ್ರೆ ಅದೆಷ್ಟು ಸರಿ ಅಂತ ನೀವೇ ಒಮ್ಮೆ ಯೋಚನೆ ಮಾಡಿ ರೇಷ್ಮಾ ಆಚಾರ್ಯ ಹಾಯ್ ಅಕ್ಕ ಹೆಲೋ ಪ್ರತೀಕ್ಷಾ ಗೌಡ ಹಾಯ್ ಶ್ಯೂರ್ ಐ ವಿಲ್ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಜಮೀರ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ सप्तरिमी तुम्हारी बात मेरी समझ में नहीं आती तुम कोशिश करो थोड़ा सा हिंदी में बोलने के लिए प्लीज़ एक्चुअली अब मेरा चैनल में मैक्सिमम 90% ऑफ द सब्सक्राइबर्स
तुलु में बात करते हैं, मतलब मैं इधर कोस्टल कर्नाटका मैंगलोर से हूँ, मंगलुरु। सो इधर हम तुलु में बात करते हैं, हिंदी में नहीं बात करते हैं। मुझे भी प्रॉपर हिंदी नहीं आती। इफ़ आई टॉक इन हिंदी, सम ऑफ माई सब्सक्राइबर्स दे आर नॉट एबल टू अंडरस्टैंड हिंदी ऑल्सो, सो आई हैव टू टॉक इन तुलु ओनली. If you are ready to learn Tulu, I will teach you. VK Gamers, hi. Jyoti Umesh, Chanda, Ijian Sapar Pujirnande, Shreya Acharya. Hi, how are you? I'm fine, how are you? Sachin Pujari, GV, stay happy always. Thank you. ರೇಷ್ಮಾ ಆಚಾರ್ಯ, ಇರೀಗ ಪ್ರಕಾಶ್ ನಗರದ ಪಲ್ಲು ಗುರ್ತ ಉಂಡೆ? ಹಾ, ಗುರ್ತ ಉಂಡು. VK Gamers, और बताओ दीदी, आप बताओ गेमिंग कैसा चल रहा है? सुजोति संगीता, ಎಂಗ್ಲ ಸೌಖ್ಯ ಸೇಸ್, ಸೇಮ್ ಟು ಯು. ಎಂಕ್ಲ ಇನಿ ದಾಲ್ ಸಾಂಬಾರ್. ಓಹೋ ರಾಜ್, ಹಾಯ್ ಡಿಯರ್, ಹೆಲೋ. ವಿನಯ ಜೋಡುಕಲು, ಸೂಪರ್ ಅಕ್ಕ ಎಂಚೋಲರ್, ಅನುಷಾರ್ ಲೇರ್ ಎಂಚೋಲರ್. ಉಮೇಶ್ ಉಮಿ, ಸಾರಿ ಟೈತನ್, ಸಾರಿ ಎನಿಕ್. ರಾಜ್, ವೇ ಆರ್ ಯು ಫ್ರಮ್? ಐ ಆಮ್ ಫ್ರಮ್ ಕೋಸ್ಟಲ್ ಕರ್ನಾಟಕ, ಮ್ಯಾಂಗ್ಳೂರ್, ಕರಾವಳಿ. ಪ್ರದೀಪ್ ದೀಪು, ಹಾಯ್ ಡಿಯರ್, ಹೆಲೋ. ಆಕಾಶ್ ಬಿರೋಸ್, ಅಕ್ಕ ತುಳುವೆ ಪಾತಿರ್ಲೆ, ಅಕ್ಕಲ್ ಬೋರ್ಡ್ನ ತುಳು ಕಲ್ಪಡ್. ಎಸ್ ಕರೆಕ್ಟ್, ನಮ್ಮ ತುಳುನಾಡು. ಹಾಯ್ अम्मा, हाय. सोनाली सोनू, हाय. राज, ओ मैंग्लो, मे बी मैंग्लूर से हूँ जीविता. ಏನು ಚೋಲರಿ ಅಯ್ಯ ತುಳು ತಗಲ ಅದು. ಇದು ಹಿಂದಿ ಪಾತಿರ್ನತ್ತದ, ಇದು ಹಿಂದಿ ಪಾತಿರ್ನತ್ತ, ಇದು ಹಿಂದಿ ಪಾತಿರ್ನತ್ತ. ಸಮ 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 ಯಾನು ಹುಷಾರಲ್ಲ. ಇದೇನು ಚೋಲರ್. ರೇಷ್ಮಾ ಆಚಾರ್ಯ, ಥ್ಯಾಂಕ್ ಯು ಅಕ್ಕ. ಹಾಯ್ ಅಮನ್, ಓಕೆ ಅಮನ್, ಓಕೆ. ಆರ್ಯ ಪಂಡಿತ್ ಪುದರ್. ಶ್ರೇಯಾ ಆಚಾರ್ಯ, ಶ್ರೇಯಾ ಎಂಚೊಲ್ಲಯ್ಯ ಅದು. Sachin Pujari, emotional soul GV. No, I'm not. Aman, hi Aman. Kushala, hi Akka, hello. Shreya Acharya, yan husharulle Shreya. O Ramadevare, ಅಡ್ರಡ್ ಶ್ರೇಯ ನಕ್ಲು ಮುಲ್ಪಾತಿನಾಗ ಯಾನ್ ಕನ್ಫ್ಯೂಸ್ ಆಗೋದಿಲ್ಲೇನೆ. ಪ್ರೇಮಲತಾ ಶೆಟ್ಟಿ, ಹಾಯ್ ಜೀವಿತಾ, ಹೆಲೋ. ಶ್ರೇಯಾ ಆಚಾರ್ಯ, ಈ ಎಂಚಲ್ಲ. ಓ ರಾಮಚಂದ್ರ. ಸುನಿಲ್ ಎಸ್ ಸುನಿಲ್, ಹಾಯ್. ಸಚಿನ್ ಪೂಜಾರಿ, ಜೂನಿಯರ್ ಶ್ರುತಿ. ರಿಯಲಿ? ಸುಜಲ್ ಸಂಗೀತ, ಇನಿ ವ್ಲಾಗ್ ಇಜ್ಜಿ ಡಿಯರ್, ಇನಿ ವ್ಲಾಗ್ ಇಜ್ಜಿ ಇನಿ ದಯಪಂಡ ಇಂಕ ಕೋಡೆ ಹೋಸ್ಟಿಂಗ್ ಇತ್ತು. ನಾನು ಸ್ವಲ್ಪ ಚೂರು ವ್ಲಾಗ್ ಬಂದೆ. ಆ ವ್ಲಾಗ್ ಇನಿ ಅಪ್ಲೋಡ್ ಮಾಡ್ಬೇಕು ಬಂದೆನ್ನೆ, ಬಟ್ ಅವು ಕ್ಲಿಪ್ಸ್ ಮನಾಗ ಲೇಟ್ ಆಂಡ್ ನಾನು ಅವು ವ್ಲಾಗ್ ಎಲ್ಲ ಬರ್ಕೊಂಡು. ಆಯುಷ್ ರಾಜ್, ವಾಟ್ ಈಸ್ ಹಿಂದಿ ಆಫ್ ಐ ವೀಟ್? ಎಣ್ಣೆ ಪಾತ್ರದಲ್ಲಿ ಮೇಮಂಗಿ. ಸುನಿಲ್, ಹಾಯ್. ರಾಜ್, ಯಾನ ಹಿಂದಿ ಅತ್ತಿ ವ್ಯಾರಿಯೇ ಮ್ಯಾಂಗ್ಳೂರ್ ನಾವು ಐ ಮೀನ್ ದುಬೈ. ಓ ಓಕೆ ಓಕೆ. ಉಮೇಶ್ ಉಮಿ, ನಮ್ಮ ನೇಮ್ ಜೀವನ್. ಓಕೆ, ನನ್ನ ನೇಮ್ ಜೀವನ್. ಓಕೆ ಓಕೆ. ಯು ಟೋಲ್ಡ್ ರೈಟ್ ಟು ಟಾಕ್ ಇನ್ ಕನ್ನಡ. ಅಮನ್, ಥ್ಯಾಂಕ್ ಯು. ಆಯುಷ್, ವಾಟ್ ಈಸ್ ಹಿಂದಿ ಆಫ್ ಐ ವೀಟ್? ಮೇನೆ ಏನ ಮಾರೆ. ಎಂ ವೆಂಕಟ್, ಜೀವಿತಾ ಸಾಂಗ್ ಇಸ್ ವೆರಿ ಬ್ಯೂಟಿಫುಲ್ ಆ್ಯಂಡ್ ಹರ್ ವಾಯ್ಸ್ ಇಸ್ ಆಲ್ಸೋ ಬ್ಯೂಟಿಫುಲ್. ಥ್ಯಾಂಕ್ ಯು ಸೋ ಮಚ್. ರೇಷ್ಮಾ ಆಚಾರ್ಯ, ಇರ್ನ ಯೂಟ್ಯೂಬ್ ವಿಡಿಯೋ ಮಸ್ತ್ ಶೋಕ ಅಪ್ಪ ನನ್ನೆಲ್ಲ ಕಂಟಿನ್ಯೂ ಮಾಡ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್. ಇಂಚಿನ ಸಪೋರ್ಟ್ ಮಂತೊಂದಿಪ್ಪಲೆ. ಮಿನಾಜ್, ಹಾಯ್. ಆಕಾಶ್ ಬಿಡ್ವಾಜ್, ರಾಮಚಂದ್ರ ಎನ್ನ ಅಮ್ಮಿರ್ನ ಪುದರಿಯೇ ಆರು ಎಡ್ಡೆಡು ಕುಲ್ದಿರ ಅರೆಗ ಕೇಂದಿ ಇದು ಪನ್ನಿ. ಸಾರಿ ಎಂಕ ಅಭ್ಯಾಸದಲ್ಲ ನಾವು ರಾಮಚಂದ್ರ ಬಂದು ನಂಜ ಅಭ್ಯಾಸ ಎಂಕ್. सप्तमी, ठीक है मैं आज चलती हूँ. उस दिन में तो सब्सक्राइब कर दिया था तुम्हारा चैनल को. थैंक यू सो मच. समीक्षा, हाय अक्का, हेलो. प्रति लोकी, हाय से ಏನ್ ಚೊಲ್ಲರ ಹುಷಾರಲ್ಲಿ ಏನ್ ಚೊಲ್ಲರ ಸಾಂಗ್ಸ್. ಹಾಯ್ ಅಕ್ಕ, ಏನ್ ಚೊಲ್ಲರಿ ದಾದಾ ಸ್ಪೆಷಲ್ ಇನಿ ಯಾನ್ ಹುಷಾರಲ್ಲಿ ಏನ್ ಚೊಲ್ಲರಿ ವೆಜ್. लव BGMs, हाय. सप्तमी, लाइक एंड हार्ट कर दिया है तुम्हें, बहुत अच्छा बेटी हो. ओके, मैं चलती हूँ. ओके, बाय बाय. ಐ ಆಮ್ ಫ್ರಮ್ ಪೂನಾ, ನೈಸ್ ಟು ಮೀಟ್ ಯು. ಹಿಂದಿ ಎಡ್ಡೆ ಪಾತಿರ್ವರಿ ಇದು ಒಂತ ಎಂಕಲ ಕಲ್ಪದ ಕೊರ್ಲೆ ಸೇಸಿ ಅಂದಾಯ್ತ ಪಾತಿರ್. ಓ ರಾಮಚಂದ್ರ ಎಂಕ ಸಮ ಕಡ್ ಬರ್ಪೂಜಿ ಅಲ್ಲ. ಅಪೂರ್ವ ಅಕ್ಕನ ಬರ್ತೀರಿ. ಅಪೂರ್ವ ಶ್ರವಣ್ ಬ್ಲಾಗ್ಸ್ ಅಂತ ಅಪೂರ್ವ ಅಕ್ಕನ ಅತ್ ಶ್ರವಣ ಅನ್ನಪ್ಪ ನಿಂಗೆ ಗೊತ್ತುಜಿ. ನಮಸ್ಕಾರ ಸಿಂಗರ್ ಏನ ಶ್ರವಣ ಅನ್ನಡ್ದು ಮಲ್ಲ ಸಿಂಗರ ಯಾನ್ ಬಾತ್ರೂಮ್ ಸಿಂಗರ್. ನಮಸ್ಕಾರ. ಶ್ರಾವ್ಯ ಪೂಜಾರಿ, ಹಾಯ್. ರಾಜ್, ಆಯ್ನ ದಾದಾಗೆ ಆಯ್ ಮಂಗೆ ಲೆಕ್ಕ ಮಲ್ತೀನಿ. ದಾದನ ಅಕ್ಲಿಗೆ ಗೊತ್ತು. ಅಪೇಕ್ಷಾ ಗಂಗಾಧರ, ಹಾಯ್. ಮಾನ್ಯ ಪೂಜಾರಿ, ಹಾಯ್ ಅಕ್ಕ, ಹೆಲೋ. ಆಕಾಶ್ ಬಿರ್ವಾಜ, ಸಾರಿ ಪೂರಾ ಪಂಡ್ರೆ ಬಲ್ಲಿಯೇ ಮಲ್ಲೆ ಜಾವು ಇರ್ನ ಪೊಪ್ಪನ ಪುದರತೆ ಸಾಂಗ್ಸ್. ತುಳಸಿ ಪೂಜೆ ಉಂಡನಿ ಈ ಜಿಂಕ್ಲೆಗೆ ಇಜ್ಜಿ. ಧನ್ಯ ಕುಲಾಲ್, ಪ್ರಾಂಕ್ ಮಸ್ತ್ ಎಡ್ಡೆತ್ತು ನಾವೇ. ಪ್ರಾಂಕ್ಸ್ ಮಸ್ತ್ ಇತ್ತು ಮಾರ್ರೆ. ಅವು ದಾದ ಪಂಡ ಅಂಚ ಮನ್ಪುಡು ಬಂದು
प्लान इज्जांड अव सडन मनपक पंदायनी अपूर्व आप मुंबई कब आ रहे हो मैं मुंबई क्यों आओ ಶಿರುವಾಗ್ಲತ್ರಲ್ಲ ಅವ್ ಮರ ಮಂಚ ಕಲ್ಲಿಗು ಮುಂಬೈಗೆ ಇನ್ನೇಕ್ ಅಡೆ ಪೋದು ಸುತ್ತು ಬರೋಡವ್ ಯಾನಿ ಅಂದ ಇಡಿ ಬೈದೆ ಉಲ್ದಾದ ಉಂಡು ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ಸ್ಗಾ ಬಬಿತಾ ದೇವಾಡಿಗ ಹಾಯ್ ಹಾಯ್ ಲವ್ ಬಿ ಜಿ ಎಮ್ಸ್ ಒಂಜಿ ಸಾಂಗ್ ಪಲ್ಲೆ ಇತ್ತೆನಾ ಓಕೆ ನನ್ನ ಫೇವ್ರೆಟ್ ಸಾಂಗ್ ನಾವೇನೇ ಪನ್ಪೇನ್ ಆಯ್ತಾ ಲಿರಿಕ್ಸ್ ನಾಡ್ಗ ಒಯ್ಕಿಲ್ಲ ಲಿರಿಕ್ಸ್ ಬೋಡತ್ತ ರಡ್ಲ ಇನ್ ಯಾವತ್ತ ಜಾಸ್ತಿ ಬೊಡ್ಸತ್ತ ಓ ಲಕ್ಷ್ಮೀ ಬೃಂದಾವನ ಅಕ್ಕಲ ಬತ್ತೀರ ನಮಸ್ತೆ ಜೀವಿ ಏನ್ ಚೊಲ್ಲರಿ ಇರ್ನ ಪ್ರಾಂಕ್ ನಿಜ ಎಣ್ಣೆ ಅಯ್ಯೋ ದೇವರ ಅನ್ಸ ಮಾತ ನಿಜ ಅಂಡ ನಮ್ಮ ವ್ಲಾಗ್ ಮನ್ ಪಾಡ್ವನ ಬಲ್ಲಿ ಅಟೆನ್ಸ ಅವು ಜಸ್ಟ್ ಒಂದು ಚೂರು ಸಬ್ಸ್ಕ್ರೈಬ್ ಅನ್ನಕ್ಕೆ ಜಲಕ್ಕೊರ್ನಿ ಅನ್ ಸಾರಿ ಏರಿಗಣ್ಣ ಬೇಜಾರಾಗಿತ್ತಂಡ ಆಯ್ತಾ ಪನ್ ಪ್ಯಾ ಕೇಳ್ನೆ ಶೋ ಕೇಳ್ನೆ ನಾನು ಎಡ್ಡೆ ಸಿಂಗರ್ ಹತ್ತು ಕಿನ್ನೆ ಸಿಂಗರ್ ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಆಂಡ್ ಪೋಡು ಲಿರಿಕ್ಸ್ ಪೋಂಡು ಎನ್ನ ಸೀಕಂದು ಇಂಕ್ ಲಿರಿಕ್ಸೇ ಬರ್ಪುಜಿ ಏತ್ ಸರಿ ಬಾಯ್ ಹಟ್ ಬಂದ್ನಲ್ಲ ಲಿರಿಕ್ಸ್ ಮರೆತು ಪೋಪುಂಡು ಸಂಗಾತಿ ನಿನ್ನ ಕಾತ್ನಡೆ ಕಮೆಂಟ್ ಅಂಡ್ಲ ಓದ್ಗ ಮುಲ್ಲೋಡ ಆಯ್ನೆಟ ಸುಜ್ಯೋತಿ ಸಂಗೀತ ಹಾಯ್ ಅಪೂರ್ವ ಶ್ರವಣ್ ಬ್ಲಾಗ್ಸ್ ಓನರ್ ಗೀತಿಕಾ ಹಾಯ್ ಅಕ್ಕ ಹೆಲೋ ಬಬಿತಾ ದೇವಾಡಿಗ ಪ್ರಾಂಕ್ ಪೂಜಾ ಇತ್ತಿ ಬೇಲಿಗೆ ಉಪ್ಪು ಒಂದೇ ಓಲರ್ ಇಲ್ಲಡಿ ಉಪ್ಪರ ಹಾ ಅಂದೆ ಅನ್ ಇಲ್ಲಡಿ ಉಪ್ಪು ದಾದ ಪಂಡ ಹೋಸ್ಟಿಂಗ್ ಉಂಡೆಂಕ್ ಬೊಕ್ಕ ಕೇಟ್ರಿಂಗ್ ಪೋಪೆ ಅಪರೂಪಗ್ ಇದ ಕೋಡೆ ಹೋಸ್ಟಿಂಗ್ ಇತ್ತು ನನ್ನ ಎಲ್ಲೇ ಹೋಸ್ಟಿಂಗ್ ಉಂಡೆಂಕ್ ಸೊ ಖರ್ಚು ವಚ್ಚು ಮಾತ ಮ್ಯಾನೇಜ್ ಆಪುಂಡು ಅಂಚ ಬೇರೆ ನಾಡೊಂದು ಎಲ್ಲೊಂಜಿ ಇಂಟರ್ವ್ಯೂಗ್ ಪೋಯರುಂಡು ದೇವರ ದೈಡ್ ದಾದಾಪುಂಡ್ ಪನ್ ನಿಂಗೆ ಗೊತ್ತುಜ್ಜಿ ತೂಕ ದಾದಾಪುಂಡ್ ಪಂದನ್ ದೇವರ ಎಂಚ ಬರತ್ತೀರ ಅಂಚ ಅಂದಿ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟೆಡ್ ಅಂಚೆನೆತೆ ಆಪ್ ಮುಂಬೈ ಆ ರಹೇ ಹೋ ಅಂದ್ ಉಸಾರ್ ಏನ ಚಾರ್ಜ್ ಎಲ್ಲ ಖಾಲಿ ಒಂದು ಬತ್ತಂದು ಪದ್ಯ ಅನ್ಪ ಲಾಸ್ಟ್ ಸಾಂಗ್ ಪಂದ್ ಬೊಕ್ಕ ಈ ಏನ್ ಲೈವ್ ಎಂಡ್ ಮಂತೊಂದು ದಯಪಣ್ಣ ಏನ ಚಾರ್ಜ್ ಬತ್ತದ 5% ನಿಕ್ಲಿಗೆ ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಮನಸ್ಸೆಲ್ಲ ತೇಲಾಡಿದೆ ಅನುರಾಗವೆಂಬ ಗಂಗೋತ್ರಿಯಲ್ಲಿ ಕನಸೆಲ್ಲ ರಂಗಾಗಿದೆ ಹೌದಾ ಮ್ಯೂಸಿಕ್ ಬಾಳೆಲ್ಲ ನಿನಗೆ ದಾರೇನ ಎರೆದೆ ಈ ಜೀವ ನಿನಗೆ ಮುಡಿಪಾಗಿದೆ ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಮನಸ್ಸೆಲ್ಲ ತೇಲಾಡಿದೆ ಕಣ್ಣಲ್ಲಿರೋ ಹೊಂಗನಸಿನ ಸಲ್ಲಾಪದ ಸಲ್ಲೀಲೆಗೆ ಈ ಸೃಷ್ಟಿಯ ಚಪ್ಪಾಳೆಯ ತಟ್ಟೋ ವೇಳೆ ಕಣ್ಣಲ್ಲಿರೋ ಹೊಂಗನಸಿನ ಸಲ್ಲಾಪದ ಸಲ್ಲೀಲೆಗೆ ಈ ಸೃಷ್ಟಿಯ ಚಪ್ಪಾಳೆಯ ತಟ್ಟೋ ವೇಳೆ ಹೇಗೋ ಏನೋ ಪ್ರೀತಿ ಬಂತು ನೀನೇ ನನ್ನ ಬಾಳುವಂತು ಭೂಮಿಲಿರೋ ಮೊಗ್ಗೆಲ್ಲವೂ ಹೂವಾಯಿತು ಓ ನಲ್ಲ ನಿನ್ನ ಅಂತರ್ಯದಲ್ಲಿ ಮುಕ್ಕೋಟಿ ಸೂರ್ಯ ಬೆಳಗೋಡೆ ಕಾದೈತೆ ಜೀವ ಬಾರಯ್ಯ ಮಾವ ಸಂಗಾತಿ ನಿನ್ನ ಸಂಪ್ರೀ ಪೋಣ್ ವಾಯ್ಸ್ ಕುಲ್ಲು ನನ್ನ ಸುಜ್ಯೋತಿ ಸಂಗೀತ ಹಾಯ್ ಲಕ್ಷ್ಮೀ ಬೃಂದಾವನ ಸೇಸ್ ಎಂ ವೆಂಕಟ್ you are a talented ಜೀವಿತ and each and every video of yours is beautiful and amazing. Thank you so much. ಸುಜ್ಯೋತಿ ಸಂಗೀತ ದಾದಾಂಡಿ ಸಾಂಗ್ ಕೆಟ್ಟಣೆ ಕಡು ಬಬಿತಾ ದೇವಾಡಿಗ ದುಮ್ಮದ ಬೇಲೆ ದಾದಾಂಡ ಊಡಿಯ ಎರೆಗಾವಿ ಕಿರಿಕಿರಿ ಗಾಲಿ ಜಿಲ್ಲಡುಕುಲು ತಿನ್ಪುನ್ ಜೆಪ್ಪುನ್ ವಿಡಿಯೋ ಅಂಪುನ್ ಹೇ ಬೇಲೆ ತಿಕ್ಕುನಿದೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಶಾಂತ ಪ್ರವೀಣ್ ಮೂಲ್ಯ GM ದುಬೈ ಬ್ಲಾಗ್ ಸೂಪರ್ ಥ್ಯಾಂಕ್ ಯು. ಪ್ರೀತಿಕೆ ಸಾಂಗ್ ಥ್ಯಾಂಕ್ ಯು. ಸುಜಾತಿ ಸಂಗೀತ ಸಿಸ್ ನನ್ನ ಒಂತೆ ಪುಡ್ತು ಉಂತಲಿ ಪ್ಲೀಸ್ ಲೈವ್ ಬುಡ್ದು ಪೋವೆರೆ ಮನಸ ಒಂದಿಜ್ಜಿ ಲೈವ್ ಬುಡ್ದು ಪೋವೆರೆ ಮನಸ ಒಂದಿ ನನ್ನ ಒಂತೆ ಪುಡ್ತು ಯಾನು ಉಂತಿಂಡ ಎನ್ನ ಮೊಬೈಲ್ ಆಫ್ ಆಪುಂಡು 5% ಚಾರ್ಜ್ ಉಂಡು
ಧನ್ಯ ಕುಲಾಲ್ ನೆತ್ತಿಗ್ ಗುದ್ದುದು ನೀರ್ ಪಂಡ ಬಂಜಿಗ್ ತಂಪು ಅವಿತ ಆನ್ಸರ್ ದಾದೆ ಆಯ್ತ ಆನ್ಸರ್ ದಾದ ಪಂಡ ಗೋಲಿ ಸೋಡದ ಮಿತ್ತಡು ಒಂಜಿ ಗೋಲಿ ಲಕ್ಕಿಪ್ಪುಂಡು ಅವೆ ನಮ್ಮ ಆಯ್ತ ನೆತ್ತಿ ಪಂದ್ ಕನ್ಸಿಡರ್ ಮನ್ಪ ಅವೆ ಗುದ್ದುನಗ ಒಂಜಿ ಬೆರಳು ಗುದ್ದುನಗ ಉಲೈ ಪೋಪುಂಡು ನೀರ್ ಪರ್ಪ ಆ ಗೋಲಿ ಸೋಡ ಇಜ್ಜಿ ಅವು ಬಂಜಿಗ್ ತಂಪುಗೆ ಹಗುರಗೆ ಅಂಚ ಪಾತಿರಕ್ಕೆ ಎಂದೆಗಾನ್ ಧನ್ಯ ಕುಲಾಲ್ ಅವಾಂಡತೆ ಸುಜಲಿ ಸಂಗೀತ ಸೂಪರ್ ವಾಯ್ಸಸ್ ಥ್ಯಾಂಕ್ ಯು ಲವ್ ಬಿಜಿಎಂ ಬಾರಿ ಶೋಕಾತನ್ ಥ್ಯಾಂಕ್ ಯು ಪ್ರಣಯ್ ವರ್ಮಾ ಹಾಯ್ ಆಂಟಿ ಐ ಆಮ್ ನಾಟ್ ಆಂಟಿ ಐ ಆಮ್ ಜಸ್ಟ್ 22 ಬೇಜಾರಪ್ಪು ಇಂಚ ಮತ್ತೆ ಪನ್ನಗ ಬೊಕ್ಕ ಹಾಡತ ಎಂಪೆದಡ ಪಂಡ ಲಾಸ್ಟ್ ಒಂದು ಕ್ವಶನ್ ಕೇಂದ್ರ ಯಾನ್ ಏಪಲ ಅಪೂರ್ವಕ್ಕ ಶ್ರವಣ ನನ್ನ ವ್ಲಾಗ್ ಇಡ್ಬೋದು ಕ್ವಶನ್ಸ್ ಮತ್ತೆ ಅಲ್ಪ ಕಮೆಂಟ್ ಇಡ್ಬಾರ್ದು ಇನ್ನು ಎನ್ನ ಲೈವ್ ಇಡಿ ಅನ್ ಕ್ವಶನ್ ಕೇಂದ್ರ ತೂಕ ಏರ್ ಆನ್ಸರ್ ಪನ್ ತೂಕ ಮೊಬೈಲ್ ಸ್ವಿಚ್ ಆಫ್ ಮಾಡಿಗೆ ಲೈವ್ ಆಫ್ ಹಾಕೊಂಡು ಬೇಜಾರು ಅನ್ಪೋಚಿ ನಾನು ಕ್ವಶನ್ ದಾದ ಪಂಡ ಮೂಲೆಡಿತ್ತಿ ಕೋರಿ ಕಾಡಿಡು ಕೆಲೆಪುಂಡ್ಗೆ ದಾಯ್ತಾ ಮೂಲೆಡಿತ್ತಿ ಕೋರಿ ಕಾಡಿಡು ಕೆಲೆಪುಂಡು ಬೊಕ್ಕ ವಿಶೇಷ ಮೆಗ್ಗೆ ಉಲ್ಲೆ ಪಿದೇಕುಲ್ದೆ ಶಮಿತಾ ಶೆಟ್ಟಿ ಹಾಯ್ ಆನ್ಸರ್ ಪನ್ಲೆ ಮೂಲೆಡಿತ್ತಿನ ಕೋರಿ ಕಾಡಿಡು ಕೆಲೆಪುಂಡು ದಾಯ್ತಾ ಬೇಗ ಪಂಡು ಆನ್ಸರ್ ಬೊಕ್ಕ ಲೈವ್ ಎಂಡ್ ಮನ್ಪುವ ಏರೆ ಗೊತ್ತುಂಡು ಯಾನು ಬೊಂಡ ಅಂದಿನ್ಯ ಓ ಅಂದೆ ಐಕೆ ಅತ್ತತ್ತು ಬೊಂಡಲ ಕನ್ಸಿಡರ್ ಮನ್ಪುಲ್ ಆಯ್ತು ನೆತ್ತಿಗೆ ನಮ್ಮ ಹಾಕುನು ಬಟ್ ಅವು ಆನ್ಸರ್ ಬತ್ತ ಅನ್ಸ ಕೊಡ್ತಿರಕ್ಲೆ ನಾನು ಚೆಕ್ ಮತ್ತದು ಏರ್ ಅನ್ಸ ಬೊಂಡಲ ಕನ್ಸಿಡರ್ ಮನ್ ಇದನ್ನೆತ್ತ ಆನ್ಸರ್ ಪನ್ಲೆ ಕಾಡಿಡಿತ್ತಿ ಕೋರಿ ಮೂಲೆಡಿತ್ತಿ ಕೋರಿ ಕಾಡಿಡು ಕೆಲೆಪುಂಡು ಮೂಲೆಡಿತ್ತಿ ಕೋರಿ ಕಾಡಿಡು ಕೆಲೆಪುಂಡು ದಾಯ್ತಾ ಗೊತ್ತಿಜ್ಜಿ ಪಂದಾಂಡಲ ಪನ್ಲೆ ಯಾನ್ ಆನ್ಸರ್ ಪದ ದುಂಪೋಪೆ ಪುನೀತ್ ರಾಜ್ಕುಮಾರ್ ಅವೇನಾ ಗೊತ್ತಿಜ್ಜಿ ಓಕೆ ಆನ್ಸರ್ ದಾದ ಪಂಡ ಬೆಡಿ ಪಂಡ ಬೋಂಟೆಗೆ ಬೋನಾಗ ಬೇಟೆಗೆ ಹೋಗುವಾಗ ಗನ್ ಉಂಟಲ್ಲ ಪಿಸ್ತೂಲ್ ಅಲ್ಲ ಸಾರಿ ಬೆಡಿ ಅದನ್ನ ಕಾಡಿಗೆ ಕೊಂಡೋಗ್ತಾರೆ ಅಲ್ವಾ ಅದು ಯೂಶುವಲಿ ನಾರ್ಮಲ್ ಟೈಮಲ್ಲಿ ಮನೆಯಲ್ಲಿ ಒಂದು ಮೂಲೆಯಲ್ಲಿ ಅದನ್ನ ಗೋಡೆಯಲ್ಲಿ ಇಟ್ಟಿರ್ತಾರೆ ಗೊತ್ತಾಯ್ತಾ ಎಂಕಿನ ವ್ಲಾಗ್ ಮಸ್ತ್ ಇಷ್ಟ ಮಿನಾಸ್ ಥ್ಯಾಂಕ್ ಯು ಆವತ್ತಾ ಯಾನ ಪಿದಾಡೋಡ ಬರ್ಪೆ ನಾನೊಂದ್ಸರಿ ಲೈವ್ ಊಟಿಗ ನಾನು ನೆಕ್ಸ್ಟ್ ಎಲ್ಲರ ವ್ಲಾಗ್ ತೊಲೆ ಹೋಸ್ಟಿಂಗ್ ಮನ್ಪಲ ವ್ಲಾಗ್ ಓಕೆ ಟಾಟಾ ಟೇಕ್ ಕೇರ್ ಬಾಯ್ ಕುಕ್ಕರತ್ ಸರಿ ಟಾಟಾ ಬಾಯ್ ನಾನೊಂಜಿಕೆ ನೋಡ ಯಾನ್ ಎಣ್ಣಿ ಓಕೆ ನಾನೊಂಜಿಕೆ ಎಂದು ಬೊಕ ಎಂಡ್ ಮನ್ಪು ಯಾನ ಓಕೆ ಇದು ಈಸಿ ಕ್ವೆಶ್ಚನ್ ತಿನರೆ ಆಯ್ಜಿಂಡಲ ಐಟು ಉಂಡ್ರೆ ಆಪುಂಡು ದಾಯ್ತಾ ತಿನರೆ ಆಯ್ಜಿಂಡಲ ಐಟು ಉಂಡ್ರೆ ಆಪುಂಡು ದಾಯ್ತಾ ಇದು ಅದು ಎಂಡ್ ಮ್ಯಾನ್ ಮನ್ಪೆ ನಾನು ಚಾರ್ಜ್ ಆಂಡ್ ಖಾಲಿ ಆಯ್ರಾಂಡ್ ಆಲ್ಮೋಸ್ಟ್ ತಿನರೆ ಆಯ್ಜಿಂಡಲ ಐಟು ಉಂಡ್ರೆ ಆಪುಂಡು ಬರಡು ಬೇಗ ಆನ್ಸರ್ ಬರಡು ಉಪ್ಪು ತಿಂಡ್ರೆ ಆಪುಂಡತೆ ಉಪ್ಪು ನಮ್ಮ ಟೇಸ್ಟ್ ಕಾಣ್ಲ ಪಾಡುವತ್ತೆ ಅವತ್ತು ಪ್ಲೇಟ್ ಯಾ ಅವನ್ ಕನ್ಸಿಡರ್ ಮನ್ಪೋಲಿ ಬಟ್ ಎಂಕ ಆನ್ಸರ್ ಅಲ್ಪ ಕ್ವಶನ್ ತಿಕ್ಕಿನ ಆನ್ಸರ್ ದಾದ ಪಂಡ ಬಾರದ ಇರೆ ಉಂಡತೆ ಬಾರದ ಇರೆ ಅವು ಪ್ಲೇಟ್ ಲಾ ಕನ್ಸಿಡರ್ ಅವನ್ ತಿಂಡ್ರೆ ಆಯ್ತು ಲೈಟ್ ತಿಂಡ್ರೆ ಆಪುಂಡತೆ ಎಸ್ ಅವನ್ನ ಕನ್ಸಿಡರ್ ಮನ್ಪೋಲಿ ಅಲ್ವಿನ್ ಬ್ಲಾಗ್ಸ್ ಹಾಯ್ ಗುಡ್ ಈವ್ನಿಂಗ್ ನೈಸ್ ಶೇರಿಂಗ್ ಅಲ್ವಿನ್ ಬ್ಲಾಗ್ಸ್ ಲವ್ ಫ್ರಮ್ ದುಬೈ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅನ್ವಿ ಹಾಯ್ ಎಸ್ ಓಕೆ ಲಾಸ್ಟ್ ಕ್ವೆಶನ್ ಆಡಾಂಡ್ ಟಾಟಾ ಟೇಕ್ ಕೇರ್ ಬಾಯ್ ಕಂಚಲ ತಿನ್ಪ ಎಂಕ್ ಫೇವ್ರೆಟ್ ಕಂಚಲ ಅಯ್ಯೋ ದೇವರೇ ಸೊ ಎಸ್ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿಗ ನನ್ನ ತಿಕ್ಕ ನೆಕ್ಸ್ಟ್ ಲೈವ್ ಇಡು ಅಥವಾ ನೆಕ್ಸ್ಟ್ ವ್ಲಾಗ್ ಇಡು ಅದಕ್ಕೆ ಕ್ವಶನ್ಸ್ ಕಂಟಿನ್ಯೂ ಮಾಡ್ಬೋದು ಇದು ಕ್ವಶನ್ ಬರೀದೀತೇನೆ ಇತರ ಕ್ವಶನ್ಸ್ ಉಂಟು ಸೊ ಎಸ್ ಟಾಟಾ ಟೇಕ್ ಕೇರ್ ಬಾಯ್ ಲೇಖನ ಕೆ ಎಸ್ ಹಾಯ್ ಎಸ್ ಟಾಟಾ ஒரு ಟಾಟಾ ಪಲ್ಲೆ ಇರಂಡಲ್ಲ ಎಂಪೋಪೆ ಬಾಯ್ ಎಸ್ ಬಾಯ್